ಇವತ್ತು ನನ್ನ ಹಸ್ಬೆಂಡ್ ಕೂಡ ಇದ್ದಾರೆ, ಮಾತಾಡಿಸ್ತೇನೆ. ಬೇಗ ಬೇಗ ಬನ್ನಿ. ಐಡಿ ಕೊರೆಂಕ ದುಡಿಯಲ್ಲ. ಹಲೋ, ಬೇಗ ಬೇಗ ಬಲೆ, ಬೇಗ ಬೇಗ ಬಲೆ. ಹಾ ಮತ್ತನಾ ವಿನ್ಯಾಸ್ಗೆ ಹಲೋ. ಪೂಜಾರಿ ದೀಪ್ತಿ ಹಾಯ್ ಅಲ್ತೇನೆ. ಹಾಯ್ ಅನ್ಪಲೆ ಆ ಆ ಎನ್ನ ಮಗಲುಲ್ಲ ಅಲ್ ಸ್ವಲ್ಪವೇ. ಬಾ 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 ಮೊಟ್ಟೆ ಮಗೆ ಹತ್ತಿದೆ ಯುಲೈ ಬಲ್ಲ ಗಂಚು ಹಾಯಿಗೆ ದೀಪ್ತಿ ಹಲೋ ಅನ್ಪಲ ಅಲ್ತೆ. ಹಲೋ SSK ಕ್ರಿಯೇಷನ್, ದೀಕ್ಷಾ ಬೊಕ್ಕ, ವಿನೋದ ಪೂಜಾರಿ ಹಲೋ. ಕ್ಯೂಟ್ನೆಸ್ ಬೇಬಿ, ಥ್ಯಾಂಕ್ ಯು. ಅಮ್ಮೇರ ಮಗಲೆಂತೂ ಎಂಚಿನ ಲಚ್ಚು, ಏಯ್ ಲಚ್ಚು, ಇವತ್ತು ಏನು ಸ್ಪೆಷಲ್? ಇವತ್ತು ಕೂಡ ಫಿಶೇ. ಹಲೋ ನವೀನ ಪೂಜಾರಿ, ಹಲೋ ಇಂಚಲ್ಲರ್, ಹೈ ಹಾಯ್ ಹಲೋ ದಿನೇಶ್ ಪೂಜಾರಿ. ಒಂತ ಪೊಟ್ಟು 5 ನಿಮಿಷ ಲೈವ್ ಹಿಡಿಪ್ಪುನು ಅರಪ್ಪ ಲೆಫ್ಟ್ ಅಪ್ಪೆ. ಹಲೋ ಸುಧೀರ್ ಸುವರ್ಣ. ಅಲ್ಲಯ್ಯ ಉಗ್ಗ ಹುಚ್ಚ ಲಚ್ಚು ಲಚ್ಚು ಹಾಯ್ ಮಗ್ಗಿ. ಏಯ್ ಹಾಯ್ ಹಾಯ್. ದಾನೆ ಗಣೇಶನ ಬೈದಿನಿ. ದಾದ ಸ್ಪೆಷಲ್ ದಾಲೆಜ್ಜಿ ಯಾರು ಮಗಲೆಂತ ಇರತ್ತೀನಿ. ಸೌಜನ್ಯ ಬಗ್ಗೆ ವಿಡಿಯೋ ಮಾಡಿದ್ದು ಖುಷಿ ಆಯಿತು. ಈ ಸಲ ಜಸ್ಟಿಸ್ ಸಿಗಬೇಕು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಹಾಯ್ ಮರ್ಮುಳಿ. ಲಚ್ಚು ಬಾ ಇದೆ ಬಪ್ಪರೆ ಬಪ್ಪರೆ. ಪೊಪ್ಪೆತ್ತ ನಮ್ಮ ಉಚ್ಚಲಿ. ಹರಿಚಂದ್ರ ಹಲೋ ಹೆಂಚೊಲ್ಲರು. ಲಚ್ಚು ಆಲಾಂಡಲ್ಲ ಪಪ್ಪಾಂಡ್ ಬ್ರದರ್ ಇಲ್ಲೇ. ಇವರದು ನೋಡಿ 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 ಮೋನೆ. ಮೋನಿಸಣ್ಣ ಗಡಿಜ್ಜಿ ಅಲ್ಲೇಕೆ ಎಂಕಲ್
ಶಾರುಲ್ಲೇಕ ಓಕೆ ಗಣೇಶ್ ಬೈದ್ಯರ ದಾದ ಸ್ಪೆಷಲ್ ಉಂಟು ದಾಲೆಜ್ಜಿ ಇಂಚನೆ ಬೈದಿನಿ ಬಾಲೆಜ್ಜಿಯರ ವನಸ್ ಮಲ್ಪನ ಗಣೇಶ್ ದಾದ ಕಚ್ ಫಿಶ್ ಫಿಶ್ ಪಾಪು ಎನ್ನ ಬಾಲೆ ಎನ್ನ ಮಗಳು ಬಾ വാമോ അമ്മയുടെ മകളെ ಅಂದು അതിന് ഫ്രിഡ്ജ് ഇരുതില്ലേ ಫ್ಯಾಮಿಲಿ ದಾಖಲಿದ್ರು ಲೈವ್ ಬತ್ತಿನ ಅಂದೇ ಕತೆ ಪತ್ತರ ರಪ್ಚಿ ಇರು ಕುಲ್ಲೆ ಪಕ್ಕಡೆ ಕುಲ್ಲೆ ಬರ್ಚಿ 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 ಅಮ್ಮ ಉಲ್ಲೇರುಂದೆ ಮೂಲೆ ನೆರೋ ಒಂದು ಉಲ್ಲೇರು ನೆರೋ ಒಂದು ಉಲ್ಲೇರು ಹಲೋ ಬಜ್ಜಿ ಇರ್ದಕ್ಕನೆ ಅಪ್ಪು ನಮ್ಮನ ನೆರಡೆತ್ಕೇನ್ವಾರ ಬಲ್ತಿರ್ಲೆ ಹಲೋ ಚೈತ್ರ ಚೈತು ಇಂಚೊಲ್ಲಾರು ಲಚ್ಚು ಲಚ್ಚು ಇಂಚಿ ಬಾ ಅಮ್ಮ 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 ದಾದಗೆ ಲೂಟಿ ಸ್ವಾತಿ ಪೂಜಾರಿ ಹಲೋ ಇಂಚೊಲ್ಲಾರು ಬೊಕ ಮಾತೆರ್ಲ ಮನಸಾಂಡ ದಾದ ಕಚ್ಪು ಬುಕೆಂಚಿನ ಇನ್ನು ದಾಲ ಸ್ಪೆಷಲ್ ದಾಲೆಜ್ಜಿ ಕೋಡದನ್ನೆ ಫಿಶ್ ಪಂಡ ಕೊಡೆ ಫಿಶ್ ಕಂತಿತ್ತ ಅವೇ ಬುಕೆಂಚಿನ ಮಲ್ಲ ವಿಶೇಷ ದಾಲೆಜ್ಜಿ ಜೀವಿತಕ್ಕಾರನ ಇಲ್ಲಲ್ಲೇ ಯಾಣಿಯನ್ನ ಇಲ್ಲಲ್ಲೇ ಅನಸ್ ಆಣ್ಯನ್ನ ಮನಸಾಂಡ್ ಕಚ್ಪು ಫಿಶ್ ಸುಧಾಕರ್ ಶಿಟ್ ಸ್ವಾತಿ ಪೂಜಾ ಅವೇ ಫಿಶ್ ಕಚ್ಪು ಬೋಂಡಾಸ್ಲ ಬಂಗುಡಲ್ಲ ಏನ ಕೈಕದ ನಾವು ತಾಗದ ನೀನು ಸೌಮ್ಯ ಕಿಶೋರ್ ಹಲೋ ನಿಗುಲು ಬೇಗ ಉನ್ಪುನು ಪಿಂಕಿ ಅಕ್ಕ ಅಂದು ಎನ್ನ ಬತ್ತಿನ ಆಫೀಸದ ಬತ್ತಿನ ಕೂಡಲೇ ವನ ಸಾಪುಣು ಆಚೆ 6 ಗಂಟೆಗನ ವನ ಸಾಪುಣು 5 ಬಕ್ಕ ಉನ್ಪುಜಿ ಪಿರ ನಿತಿನ್ ಹಲೋ ಇಂಚೊಲ್ಲರು ಗೀತಾ ಲಕ್ಷ್ಮಣ್ ಹಲೋ ದಾರ ನಿಕ್ಲೆ ಪಾತ್ರತನ ಪಲ್ನೆ ಜಗತ್ತು ನಮಸ್ಕಾರ ಕಾಮನ ಬಿಲ್ಲಿನ ಜಗತ್ತು ನಮಸ್ಕಾರ ಹೇಗಿದ್ದೀರಿ ಏನಾದರೂ ಕ್ವೆಶನ್ಸ್ ಇದ್ರೆ ಕೇಳಿ ಮತ್ತೇನಾದರೂ ಮಾತಾಡಲಿಕ್ಕಿದ್ರೆ ಮಾತಾಡಿ ಶಾಂತಿ ಚಿನ್ನು ಹಲೋ ಯಾನ್ ಸೂಪರ್ ಗೀತಾ ಲಕ್ಷ್ಮಣ್ ಈರೆಂಚೊಲ್ಲರ್ ವ್ಲಾಗ್ ತೋದೆ ಮಸ್ತ್ ಟೈಮ್ ಮಾಡಿ ಇನಿ ಪಾರ್ದೆ ಲಾಗ್ ತೂಲೆ ಲಾಗ್ ಒಂಜಿ ತೂ ಅಂದೆ ಕುಲ್ಲೊರ್ಚಿ ಮಿಸ್ ಮಲ್ಪಂದೆ ತೂಲೆ ಸುಧಾಕರ ಬೆಲ್ಚಡ ಹಲೋ ಓಕೆ ಉಮಾಕಾಂತ್ ಕುಂದಾಪುರ ಓಕೆ ಗೀತಾ ಲಕ್ಷ್ಮಣ್ ಎಬೆ ಆನು ವನಸ್ ಮಲ್ಪನಾಗ ಡೈಲಿ ಪತ್ತಾರೆ ಬುಕ್ಕ ಆತ ಲೈಟ್ ವನಸ್ ಮಲ್ಪರೆ ಬಲ್ಲಿ ಹೆಲ್ತ್ ಗೆಡ್ಡತ್ತು ವನಸ್ ಮಲ್ಪುಂಡ 8 ಉಲಾಯ್ ಆಲ್ಮೋಸ್ಟ್ 8 ಗಂಟೆದ ಉಲಾಯ ವನಸ್ ಅನ್ಪೋಡು ಹೆಲ್ತ್ ಕರೆಕ್ಟ್ ಪೋಡ ಎಂಕ್ ಪಂತೇರು ಏನ್ ಡಾಕ್ಟರ್ ಆಯ್ನತ್ತು ಪಂತೇರು ಆಪಾಗ ಜಿಮ್ ಪೋಂದು ಪುನಃ ಪನದಿತ್ತೇರು ಹೆಲ್ತ್ ಕರೆಕ್ಟ್ ಪೋಡಣ್ಣಾಂಡ 7:30 ಗಂಟೆದಲ್ಲ ಉನ್ನೊಡಿಗೆ ಬೊಕ್ಕ ವನಸ್ಗೆ 2 ಗಂಟೆಗೆ ಸಾರಿ ಜೆಪ್ಪುನೆಗ್ 2 ಗಂಟೆಗೆ ದುಂಬು ವನಸ್ ಆದ ಹುಡುಗೆ ಬಾಲೆ ಉಲ್ಪೊಲ್ಲನೆ ಬಾಲೆ ಮೂಲೆ ಗುಬ್ಬೊಂದುಲ್ಲಲ್ ಎಕರ್ ತೋಪಾಯವರ ಹಾಯ್ ಕವಿತಾ ಇಸ್ ಲೈಕ್ ಡನ್ ವ್ಲಾಗ್ ಮಿಸ್ ಮಲ್ಪಂದೆ ತೂಪೆ ಓಕೆ ಮಿಸ್ ಮಲ್ಪುಜ ವ್ಲಾಗ್ ಚೂರ್ ಹೆಲ್ತ್ ಇಶ್ಯೂ ಅಂಚ ಓಕೆ ಹೆಲ್ತ್ ಸರಿ ಆಯ್ ಬುಕ್ಕ ತೂಲೆ ಮಾತ ಓ ಪೂರ ವ್ಲಾಗ್ ಮಿಸ್ ಮಲ್ದರ ಹಿಂಗೆ ಪೂರ ತೂಲೆ ದೇವರೇ ಎಸ್ ದಾಲ ಪಾತೆರ್ಲೆ ನಿಕ್ಲು ಇಜ್ಜಿಂಡ ಏನಾಡ ಪೊಸತ್ ಬತ್ತಿತ್ತನ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಮಿತ್ ರೆಡ್ ಉಂಡತೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೇಗ ಮಲಗಿ ಬೇಗ ಹೇಳುವುದು ಆರೋಗ್ಯಕರ ಹೌದು ಪ್ರಿಯಾ ಸರೋ ಹಲೋ ಹೇಗಿದ್ದೀರಿ ಶಾಂತ ಪ್ರವೀಣ್ ಮೂಲ್ಯ ಹಲೋ ಹೇಗಿದ್ದೀರಿ ನನ್ನ ಗಂಡ ಊಟ ಮಾಡೋದ್ರಲ್ಲಿ ಬ್ಯುಸಿ ಇದ್ದಾರೆ
ನನ್ನ ಮಗಳು ಆಟ ಆಡೋದ್ರಲ್ಲಿ ಬ್ಯುಸಿ ಇದ್ದಾಳೆ, ಅಪ್ಪನ ಚಪ್ಪಲ್ ಹಾಕೊಂಡು ಹೋಗ್ತಿದ್ದಾಳೆ. ದೆ ಬಾಲೆನ್ ತೋಜಾಯ ತುಲೆ ತಿಯಾರಾ ಲಚ್ಚು ದೇ ಲಚ್ಚು ಲಚ್ಚು ಏಯ್ ಓ ಪಾಪ ಪಪ್ಪ ಪಪ್ಪ ಬಾಬತ್ ಬಾಬೈರ್ ಪಪ್ಪ ಪಪ್ಪ ಓ ಪುಚ್ಚ ಬೋಡು ಆಯ್ ಪುಚ್ಚ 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 ತುಚ್ಚು ಲಚ್ಚುಲ್ಲ ಮೂಲೆ ಫೈನ್, ನೀವು ಹೇಗಿದ್ದೀರಾ? ಅಣ್ಣ ಇದ್ದಾರಾ? ಹೌದು. ಹೆಲೋ ಡ್ಯಾನ್ಸಿಂಗ್ ಸ್ಟಾರ್ ಲಚ್ಚು. ಮೀನು ಊಟ ತಿಂದ ಸಿಸ್ಟರ್? ಎಸ್ ತಿಂದಾಯ್ತು. ಗಣೇಶನ ಮುಲ್ಪ ಬತ್ತಂಡ ಬೇಗ ಒಣಸ್ ಮಲ್ಪುನ ದಾನೆ ಅರಣ್ಯ ಇಲ್ಲಡ ಲೇಟ್ ಆಪುನ ಇಜ್ಜಪ್ಪ ಇಲ್ಲಡ್ಲಾತೆ ಏನ್ ಮಾಡ್ತದಲ್ಲ ಯಾರನ್ನ ಒನಸ ಅಜ್ಜೆತ್ತದ್ಲಾಪ 8:15 ಶೇಚ ಏನ ಕಂಡನಿ 8:15 ನಿದ್ರೆ ಹತ್ಲಾಪುನರೆ. ಗೀತಾ ಲಕ್ಷ್ಮಣ ಅಮ್ಮ ದಾದ ಮಲ್ತೊಂದುಲ್ಲೇರು, ಅಮ್ಮ ಉಲವಿಲ್ಲೇರು. ಶೇ ಬಲ ಇದೆ. ನಮಸ್ತೆ ಪಂದಕೋಪೆ ಲೈವ್ ಬಿಡಿತ್ತಂಡ ಲೈವ್ ಕಟ್ಟಾಪು ಇಜ್ಜಿತ್ತೆ ಉಳ್ಳದೆ ದಾದ ಕಚ್ಪು ಫಿಶ್ ಗಣೇಶನ್ನ ಇಲ್ಲದ ಬತ್ತಂಡ ಇರಗ ಒನಸ್ ಒಂತೆ ಫ್ರೀ ಅದೇ ಇಜ್ಜಪ್ಪ 6 ತಮ್ಮ ಇತ್ತ ಫ್ರೀ. ಅಶ್ವಿತಾ ಪ್ರಶಾಂತ್ ಶೆಟ್ಟಿ ಹಲೋ ಹೆಂಚೊಲ್ಲರು. ಲಚ್ಚು ಬಲ ಇಡೆ ಏಯ್ ಕಮ್ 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 ಡೈಲಿ ಕಟ್ಟಾಪು ನಂದೇ ಇತ್ತೆ ಉಲ್ಲತೆ. ಮೀನು ಕಡಿಮೆ ಆಗಿದೆ, ರೇಟ್ ಜಾಸ್ತಿ. ಹೌದು, ರೇಟ್ ಕಂಡಾವಟ್ಟೆ. ನಿನ್ನ ಅಂಜಲಿಗೆ 450 ರೂಪಾಯಿ, 500 ರೂಪಾಯಿ ಹೇಳಿದ್ದು ಸ್ಟೇಟ್ ಬ್ಯಾಂಕಲ್ಲಿ. ಎಷ್ಟು ಕಾಸ್ಟ್ಲಿ ಮಾರೆ. ಹುಷಾರು ಉಲ್ಲೆ ಈರೆಂಚೊಲ್ಲರು ಏನ್ ಸೂಪರ್. ಅಮ್ಮೇರ್ ನಮ್ಮ ಮುಖ್ಯದ ಮಗಳು ಕರೆಕ್ಟ್. ಬಿಗ್ ನೋಸ್ ಅಂದ ಕಮ್ ಗಂಡ ಬರೋದಿಲ್ಲ ಅಂತೆ ಅವರು. ಊಟ ಆಯ್ತಾ ಪಿಂಕಿ? ಆಂಡಿ ಅಕ್ಕ ಇನ್ನ ಆಂಡೆ ಒನಸ್ ದಾದ ಕಚ್ಪು. ಮಗಲೆಂತೂ ದೋನೆಟೆ No spin is good. Thank you. Hello, Dayanand Shetty. ಅಮ್ಮ ನಾವು ಕುಂದಾಪುರದಲ್ಲಿ ಹೋಳಿ ಹಬ್ಬದ ಸಂಭ್ರಮದಲ್ಲಿದ್ದೇವೆ. ಹೌದಾ? ವೇರ್ ಫ್ರಮ್ ಮಂಗಳೂರು. ಮಾಣಿ ಪುತ್ತೂರು. ಕಂಡ ಸಿಎಂ ಗಂಡ ಪಾಪ ಮಾರೆ. ನಾನು ಲೈವ್ಗೆ ಕರಿತಿದ್ದೇನೆ, ಲೈವಲ್ಲಿ ಕೂತ್ಕೊಳ್ಳಿ ಅಂತ. ಬರ್ತಿಲ್ಲ ಅವರು, ಮಕ್ಕಳನ್ನು ಹಿಡ್ಕೊಳ್ಳೋದ್ರಲ್ಲೇ ಬಿಸಿ ಇದ್ದಾರೆ. ಪೂತ ಅಂಗಡಿ ಉಂಡಾತ ಉಳ್ಳಾಲ್ತಿ ಫ್ಲವರ್ ಸ್ಟಾಲ್ ಇಜ್ಜಿ ಬಂದ ಆತಿಚಿ 8 ಗಂಟೆ ಆತಿಚಿ ನನ್ನಲ್ಲ. ಎಂಕ ಕಜಿಪು ಮೀನು ಓಕೆ. ಅಮ್ಮನ ದಾದೆಗೆ ದಾಲೆಜ್ಜಿ. ವಾಟ್ ಅಬೌಟ್ ಸೌಜನ್ಯ ಕೇಸ್ ರೆಸ್ಪಾನ್ಸ್ ಇನ್ ಮ್ಯಾಂಗ್ಳೂರ್? ರೆಸ್ಪಾನ್ಸ್ ಉಂಡು, ಹೈ ರೆಸ್ಪಾನ್ಸ್ ಉಂಡು. ದಾದ ಅಪ್ಪನು ಗೊತ್ತಿಜಿ ಅವು
ಫುಲ್ಲು ಅಕ್ಲಿಗೆ ಪರವಾದೆ ಉಂಡು ದಾಲಾನ್ ಪರ ಆಪು ಜೊತ ಮ್ಯೂಟ್ ಮಲ್ಪಿ ಅಂದು ನೆರಡೆನ್ನಿಕ್ ಬೊಲ್ಗಿಲಿ ಬೊಕ್ಕ ಕೇಂಡ ಐಕ್ ಮ್ಯೂಟ್ ಮಲ್ತೀನಿ ಅಪ್ಪಗಪ್ಪಗ ನಮ್ಮನ ಬುಕ್ಕ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಇರೋದಲ್ಲ ಆಂಡ ನೆರಡೆನ್ ಆಂಡೆ ನಮಗಲ್ಲೇನ ಕಂಡನಿಲ್ಲ ಬೈಕ್ ಬಿದಾಡಿಯರು ಕೋ ಎಂತ ಮುಗಿದಷ್ಟು ಆಗಿದಷ್ಟು ನಮ್ಮ ಕರಾವಳಿ ಸಂಸ್ಕೃತಿ ಅಪೂರ್ವ ಅದ್ಭುತ ಅಂದ್ ಕರೆಕ್ಟ್ ಗೊತ್ತಾಂಡಪ್ಪೆ ಇತ್ತೆ ಅಮ್ಮಡ ಗಲಾಟೆ ಅನ್ಪುಣಲ್ಲ ಡೇಂಜರ್ ದಾಯ ಗೊತ್ತಂಡೆ ಪನ್ಪೆನ್ಲೆ ಸ್ವಲ್ಪ ತೋಜ್ವೇರ ಮೈಪು ಸುಡಿ ಪತ್ತೊಂದೇರು ಇತ್ತೆ ಮಾತ್ರ ಅಮ್ಮಡ ಗಲಾಟೆ ಮಲ್ತನ ಮೈಪು ಸುರಿಡೆ ಪಾಡೋರು ಗ್ಯಾರಂಟಿ ಆತ ಕೋಪಡುರ್ಲೇರು ವಸಂತ್ಯಕ್ಕ ಅಲ್ಲಿದ್ದಾರೆ ನೋಡಿ ಓ ಅಲ್ಲಿ ಗುಡಿಸುದು ನೋಡಿದ್ರಾ ಈಗ ನನ್ನ ಅಪ್ಪನ ಹತ್ರ ಜಗಳಕ್ಕೆ ಹೋದ್ರೆ ಮೈಪು ಸುಡಿಯಲ್ಲಿ ಪೆಟ್ಟು ಬೀಳ್ತದೆ ಗ್ಯಾರಂಟಿ ಗೊತ್ತಾಡ ವಸಂತ್ಯಕ್ಕ ಉಲ್ಲೇರವೇ ಆನ್ಸರ್ ಹಲೋ ಮಾಣಿ ವಿಚ್ ಪ್ಲೇಸ್ ಮಾಣಿ ನಿಯರ್ ಕಲ್ಲಡ್ಕ ದೂರ ಪೋಯಿನಿ ಬಾಲೆಲ ಅಮ್ಮೆರ್ಲ ಮಾಣಿಗೆ ಪೋದು ಬರ್ಪೆನ್ ಪೋಯರು ವೀರೇಂದ್ರ ಹೆಗ್ಡೆ ಇಸ್ ಗುಡ್ ಪರ್ಸನ್ ಬಟ್ ಸಮ್ ಮೇಕಿಂಗ್ ಕ್ಷೇತ್ರ ಐ ಫೀಲ್ ಬ್ಯಾಡ್ ಅಬೌಟ್ ದ್ಯಾಟ್ ಸಾರಿ ಅನ್ನೆತ್ತ ಬಗ್ಗೆ ತಾಳ ಪನ್ಪುಜಿ ಹಗಲು ದೂರ ಪಿಂಕ್ಯಕ್ಕ ಅಮ್ಮೇರ್ ಮಗಲ್ ರಾತ್ರಿ ಸವಾರಿ ಹಗಲು ಪೋಂದು ಬರೋದಿಪ್ಪೇರು ಮಗಲ್ ಬುಲ್ತಂಡಾಲೆ ತಂದು ಒಪ್ಪೇರು ತ್ಯಾನ್ಲಾರಟಿ ಪೋದತ್ತೀನಿ ಮೆಡಿಕಲ್ಗೆ ಮಾತ್ರ ಪೋದು ಬರ್ತೀನಿ ಹಾಂ ಗೊತ್ತಾಂಡು ಓಕೆ ನರಸಿಂಹ ಗುಡ್ ನೈಟ್ ಓಕೆ ದಾಲ ಪಾತಿರ್ಲೆ ಇಚ್ಚಿನ ಲೆಫ್ಟ್ ಹಲೋ ಶ್ರೀಧರ್ ಪೂಜಾರಿ ಅಶ್ವಿನ್ ಕುಮಾರ್ ಮಣೀಸ್ ಇನ್ ಕುಂದಾಪುರ ಇಸ್ ನಾಟ್ ನಿಯರ್ ಕಲ್ಲಡ್ಕ ಆರ್ ನಿಯರ್ ಪುತ್ತೂರ್ ರೀತೇಶ್ ಗೌಡ ಹಾಯ್ ಹಲೋ ಅಂಕಿತ್ ಶೆಟ್ಟಿ ಓ ಇರು ತುಳುತ್ತಾರ ಅಂದ ತುಳುತಾಲೆ ದಾದಕ್ಕ ಜಿಪ್ಪು ಫಿಶ್ ನಿಕ್ಲೆಗೆ ದಾದ ಸ್ಪೆಷಲ್ ಏನಿತ ವ್ಲಾಗ್ ತೂತಿಜ್ಜಿನ ಮಿಸ್ ಮಲ್ಪಂದೆ ತೂಲೆ ಬೊಕ್ಕ ಪನೊಂದುಲೆ ಕಳ್ ಮಧ್ಯಾಹ್ನ ಲೈವ್ಗೆ ಬರ್ತಿತ್ತೆ ಅಪ್ಪಗಲ ಪಂಡೆ ಎಲ್ಲೆಲ್ಲ ಒಂಜೆ ಬರ್ಪೆ 1 ಗಂಟೆ 2 ಗಂಟೆದು ಲೈವ್ಗೆ ಬರ್ಪೆ ಬೊಕ್ಕ ಎಂಚಿನ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಾರು ಅಲ್ಪ ರೆಡ್ ಬಟನ್ ಒತ್ತಲೆ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ ಬೊಕ್ಕ ಬಿರಿಯಾನಿ ತಿನ್ನೋದು ಮಸ್ತ್ ಸಮಯ ಮಾರೆ ಬಿರಿಯಾನಿ ಪನ್ನಗ ಆಸೆ ಉಂಟು ಪುತ್ತೂರು ಸ್ಪೆಷಲ್ ವಾಟ್ ಅಬೌಟ್ ಡಿಶಸ್ ಪುತ್ತೂರು ಸ್ಪೆಷಲ್ ಅವೇ ಮೀನೆ ಸ್ಪೆಷಲ್ ಮುಲ್ಪ ಮೀನೆ ಬೊಕ್ಕ ಎಂಚಿನ ಕೋರಿ ಮಾತಾಡಿಲ್ಲ ಮನ್ಪೆರತ ಡಿಶಸ್ಡ್ ನಿಮ್ಮ ಮನೆಯ ಕೋಲ ಸೇವೆ ಆಯ್ತಾ ಕೋಲ ಸೇವೆ ಅಲ್ಲ ಅಗೆಲು ಸೇವೆ ಅಂತ ಹೇಳೋದು ಕೋಲ ಸೇವೆ ವರ್ಷ ಇರೋದಿಲ್ಲ ಅಗೆಲು ಸೇವೆ ಆದರೆ ವರ್ಷ ಇರ್ತದೆ ಅದಾಯಿತು ಅಗೆಲಾಗಿದೆ ಅದು ತುಳು ವ್ಲಾಗಲ್ಲಿ ಹಾಕಿದ್ದೇನೆ ನೋಡಿ ಅಗೆಲಿದಿಲ್ಲ ಅಗೆಲು ಬಡಿಸುವ ಸಂಸ್ಕೃತಿ ಅದೆಲ್ಲ ನಾನು ಹಾಕೋದಿಲ್ಲ ದೈವ ಆರಾಧನೆ ಬಗ್ಗೆ ವಿಡಿಯೋ ಹಾಕೋದಿಲ್ಲ ಯು ಆರ್ ಸರ್ ನೇಮ್ ಅಕ್ಕ ಕವಿತಾ ಕೆ ದೇವೇಂದ್ರ ವನಸಾಂಡಿ ನಾಡೆ ಮಾಣಿ ಮಧುಪುರಿ ಮೈ ಫ್ಯಾಮಿಲಿ ಇಂಚಿನ ಮನನೀಯ ಮಧುಪುರಿ ಮೈ ಫ್ಯಾಮಿಲಿ ಐ ಆಮ್ ನಾಗವೇಣಿ ಮಾಣಿಕೋಡಿ ಗೊತ್ತಾಂಡಿ ಯಾಕಡೆ ತೀಯ ನಿನ್ನ ಇದು ಪ್ರೊಫೈಲ್ ಚೆಕ್ ಮಲ್ತ ಅಲ್ಪ ತೋಜಿನ ಗೊತ್ತಾಂಡೆ ನಾಗವೇಣಿ ಕೊಟ್ಟಿಯಾನ್ ಗೊತ್ತಾಂಡೆ ಇಂಕ್ ಮುಲ್ಪ ನಮ್ಮ ದಾದ ಪಾತೆರು ಗೊತ್ತಾ ವೇರ್ ಯು ಸ್ಟಡಿಡ್ ಇನ್ ಪುತ್ತೂರು ವಿಚ್ ಕಾಲೇಜ್ VC ವಿವೇಕಾನಂದ ಕಾಲೇಜ್ ಪುತ್ತೂರು ಇಂಚಿನ ಉದಯ ಕುಣಿತ ಭಜನೆ ಮಲ್ಪೆ ಹರಿ ಓಂ ಅಕ್ಕೆ ಶ್ರೀ ಪಂಡರಿನಾಥ ಭಕ್ತಿ ಉದಯ ಕುಣಿತ ಭಜನೆ ಮಲ್ಪೆ ಓಕೆ ಹಾಯ್ ಹರಿ ಓಂ
ಆಯಿತು, ಲೆಫ್ಟ್ ಆಗುದಾ ಮತ್ತು ಏನಾದರೂ ಕ್ವೆಶನ್ಸ್ ಇದ್ದರೆ ಕೇಳಿ, ಇಲ್ಲದ್ರೆ ಲೆಫ್ಟ್ ಆಗ್ತೇನೆ. ಇವತ್ತು ಲೈವ್ ಬೋರ್. ನೈಸ್ ಕಾಲೇಜ್. ಹಲೋ ಜಾನ್ ಖುಷಿ. ದಾಯ್ತಮ್ಮ. ವಸಂತಿ ಅಕ್ಕ ದೇ ಕೋಡಿದ ನಾಗವೇಣಿ ಅಕ್ಕ ಹಾಯ್ ಅಂತ ನುಲ್ಲೇರು ಮುಂಡಪಾಮನ ಮಗಲ್. ಹಲೋ ಬಲ್ಲೆ. ಹಾಯ್. ವಸಂತಿ ಅಕ್ಕ ಸ್ವಲ್ಪ ಕೂಲ್ ಆದ್ರು ಈಗ ಮಾತಾಡ್ಬೋದು. ವಾಟ್ ಅಬೌಟ್ ಯುವರ್ ಕ್ವಾಲಿಫಿಕೇಶನ್? ಜರ್ನಲಿಸಮ್, BA ಜರ್ನಲಿಸಮ್. ನೈಸ್ ಕಾಲೇಜ್. ಹಾಯ್ ಸಿಸ್ಟರ್. ಕೈಟಿ ಟೆಂಪಲ್. ಜಾಬ್ ಏನು ಮಾಡ್ತೀರಾ? ಜಾಬ್ ನಾನು ನ್ಯೂಸ್ ಚಾನಲಲ್ಲಿ ಆ್ಯಂಕರ್, ವಾಯ್ಸ್ ಓವರ್, ಸ್ಕ್ರಿಪ್ಟ್, ಪ್ರೋಗ್ರಾಮರ್ ಎಲ್ಲ ಆಲ್ ಇನ್ ಒನ್. ಯು ನೈಸ್ ಮೇಡಮ್, ಥ್ಯಾಂಕ್ ಯು. ಉದಯ ಕುಮಾರ್ ಲತಾ, ಹೆಲೋ. ಟಾಟಾ ಬಾಯ್. ತಾತ ಬಾಯ್ ಮಂಪ್ಲೆ ಮಗ, ತಾತ ಬಾಯ್ ಮಂಪ್ಲೆ. ಕಿಚ್ಚು ಕಿಚ್ಚು ನನೊಂಜಿ ಕಿಚ್ಚು ಪಪ್ಪಾಗ ಇಜ್ಜಿಗೆ. ಹಾಯ್ ಊರ್ದಾರ ಅಂದೆ ಯಾನು ಊರ್ದಾಲೆ. ಮೈ ಫ್ರೆಂಡ್ಸ್ ಸೌಜನ್ಯ ಪುತ್ತೂರು ಬನ್ನೂರು. ಓಕೆ ಓಕೆ. ಶಾಂತ ಪ್ರವೀಣ್ ಮೂಲ್ಯ ಲಚ್ಚು. ಓಳೀರ್ ಊರಿನ ಎನ್ನ ಪುತ್ತೂರು ಬತ್ತೇರ ಆಮೆ ಮಗಲ್ ಬತ್ತೇರು ಪೋದಲ ಬತ್ತೇರು. ಕುಕ್ಕೆ ಸುಬ್ರಹ್ಮಣ್ಯಗ ಬಲ್ಯಾಕ ಬತ್ತಿತ್ತೆ ಮುರಾನಿ ಬತ್ತಿನಾತಿ. ದೀಪಿಕಾ ಗೌಡ ಮುರನಿ ಬತ್ತಿತ್ತೆ ಕುಕ್ಕೆ ಸುಬ್ರಹ್ಮಣ್ಯಗ್ ಸಡನ್ ಅದ್ ಬತ್ತೀನಿ ನೆನಪಂದೆ ಬತ್ತೀನಿ ಏಪ ಗೊತ್ತುಂಡೆ ಮುರನಿ ಸೋಮವಾರ ಕರೆಕ್ಟ್ 1 ವಾರ ಆಂಡ್. How is the place that is ಪುತ್ತೂರು? ಬನ್ನೂರು ಪುತ್ತೂರು. ಸೂಪರ್ ಪ್ಲೇಸ್. ಪ್ಲೇಸ್ ಸೂಪರ್ ಉಂಡು. ವಾ ಮಂಗ ಈ ಅಮ್ಮನ ಇತ್ಕೊಂಡತ್ತ ಲೈವ್ ಬರೆಯತ್ತೆ ಅತ್ತ ಮಸ್ಚನಲ್ಲೇರು. ವಿ ಫ್ರಮ್ ಮೈಸೂರು. ಓಕೆ ಓಕೆ ಓಕೆ. ಈರ್ ಬೊಕ ಜೀವಿತಕ್ಕ ಅವರ ಮಲ್ಪೆ ಬೀಚ್ಗೆ ಬಲ್ಲಿ. ಮಲ್ಪೆ ಮಸ್ತ್ ದೂರತಿ. ಮಲ್ಪೆ ಬರ್ಪೆ ಎನ್ನ ಕುಕ್ಕೆ ಸುಬ್ರಹ್ಮಣ್ಯ ಅಂದೆ. ಓಕೆ ಓಕೆ. ಮೊನ್ನೆ ಕುಕ್ಕೆ ಸುಬ್ರಹ್ಮಣ್ಯ ಮತ್ತೆ ನಾ ವಿಡಿಯೋ ಪಾರ್ದೆ ತೊಲೆ. ವಾಟರ್ ಕೋಲ್ಡ್ ಪುತ್ತೂರು ಇತ್ತೆ. ಪುತ್ತೂರಿಗೂ ಸದ್ಯಾಗ ವೆದರ್ ಹಾಟೆ. ದೊಂಬುಡು ಕರಂಚಿದು ಹೋಗ್ತುಂಡು 16 ಗಂಟೆ 3 ಗಂಟೆ ಮುಟ್ಟ ದೊಂಬುಗು ಬರ್ರೆ ಬಲ್ಲಿಂದು ಅಲರ್ಟ್ಲ ಬರ್ದೆ ಇರತ್ತ ಅಂಚಾತ. ಕಜ್ಪುಡುದಾದ ಕಜ್ಪುಡು ಫಿಶ್ ಯಾವಂದ್ ನಮನ ಕಾರ್ಲ. ಓಕೆ ಅನಿತಾ ಹಲೋ. ಮೈಸೂರು ಪ್ಯಾಲೇಸ್ ನಾನು ಈತನೇಟ ಪೋವಂದಿನಿ ಪಂಡ ಮೈಸೂರು ಪ್ಯಾಲೇಸ್ ಅವಡೆ ಪೋಡು ಮಸ್ತ್ ಆಸೆ ಉಂಡು ಪೋಪೆ ಆಯ್ನ ಬೇಗ ಬರ್ಪೇವೆ ಆದಷ್ಟು ಬೇಗ ಮೈಸೂರತ್ತ. ಶ್ರೀಲತಾ ಗೋಲಿಯಡ್ಕ ಹೆಲೋ. ಹೆಲೋ ಹೆಲೋ ಹೆಲೋ. ಹಸ್ಬೆಂಡ್ ಚಾಕ್ಲೇಟ್ ತಂದು ಮೈಸೂರು ಪ್ಯಾಲೇಸ್ ಸೂಪರ್. ಎಸ್ ಇನ್ನೊಂದ್ಸಲ ಸಿಗುವ. ಸುಮ್ಮನೆ ಲೈವ್ ಬಂದದೆ ಸುಮ್ಮನೆ ಇಂಕ ಎಕ್ಸಾಮ್ ಅಂತುಂಟು. ಆಲ್ ದ ಬೆಸ್ಟ್ ಬನ್ನಿ. ಆಲ್ ದಿ ಬೆಸ್ಟ್ ದೀಪಿಕಾ. ಎಡ್ಡೆ ಬರಲಿ ಎಕ್ಸಾಮ್. ಓ PUCಯಾ ಡಿಗ್ರಿಯಾ 10th
ಎಂತದ ಜೀವಿತ, ಹಾಯ್ ಹೇಳೋ ಬದಲು ಬಾಯ್ ಹೇಳ್ತಿದ್ದಿ. ಎಂತದ ಇಷ್ಟೊತ್ತು ಇದ್ದದ್ದು ಮಾತ್ರವಾ? ದೇ ಉಂಡೊಂದೆ ಚಾಕ್ಲೇಟ್. ಏ ವಿಶ್ ಯು ಸೇಮ್ ಅಶ್ವಿನ್ ಕುಮಾರ್, ಹ್ಯಾಪಿ ವುಮೆನ್ಸ್ ಡೇ. ಸಾರಿ ಅಶ್ವಿನಿ ನೆನತ್ತೆ, ಸಾರಿ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಸರಿ ಬಾಯ್. ಎಲ್ಲ ದಿಕ್ಕುಗಳನ್ನ ಎಲ್ಲ ಮಧ್ಯಾಹ್ನ 1 ಗಂಟೆಗೆ ಲೈವ್ಗೆ ಬರ್ತೇನೆ. ಬಾಯ್.